ಸ್ಟ್ರೀಟ್ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ನಿಲೆಟ್ ನಡತಿನ 96ನೇ ವರ್ಷದ ಶಾರದಾ ಮಹೋತ್ಸವಡು ಶನಿವಾರ ಶೋಭಾಯಾತ್ರೆ ನಡಪಾದ ಶಾರದಾ ಮೂರ್ತಿನ ಮಾಮಯ್ಯ ದೇವರನ ಗೆದ್ದುಟ್ಟು ನೀರಿಗೆ ಬಿಡಿಯರು. ಕುಡ್ಲದ ಕಾಸ್ಟ್ರೇಟ್ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಟ್ಟುಟು ಆರಾಧನೆ ಮಲ್ತಿನ 96ನೇ ವರ್ಷದ ಶಾರದಾ ಮಹೋತ್ಸವಡು ಶನಿವಾರ ಶೋಭಾಯಾತ್ರೆ ಭಾರಿ ಸಂಭ್ರಮಡ್ ನಡತಂಡು. ಶ್ರೀ ಶಾರದಾಂಬೆಗ್ ಮಹಾಪೂಜೆ ಕರಿತು ನಡೆದ ಬೊಕ್ಕ ಭಕ್ತಿರು ಪುಗೇಲ್ ಕೊಡ್ದು ಶ್ರೀದೇವಿಯರ್ನ ಮೂರ್ತಿನ ನವಭಾರತ ವೃತ್ತೋಗು ಕನತು ನಡೆದ ಬೊಕ್ಕ ಗಡ್ತಿದ ಶೋಭಾಯಾತ್ರೆ ಪಿದಾಂಡು. ಪಿಲಿವೇಶಲಿನ ತರಾವರಿ ಟ್ರಕ್ಕುಲು ಸ್ತಬ್ಧ ಚಿತ್ರಲು ಪೌರಾಣಿಕ ವೇಷಲಿನ ಟ್ರಕ್ಲಿತ್ತದು ಮೆರವಣಿಗೆ ಸಾಗಂಡು. ಡೊಂಗರಕೇರಿ ನ್ಯೂ ಚಿತ್ರ ಬಸವನಗುಡಿ ಕಾಸ್ಟ್ರೇಟ್ ಆದ ಸಾಗಿನ ಮೆರವಣಿಗೆ ಅಖೀರಿಗೆ ಬರುವುದಪ್ಪೆ ಸರಸ್ವತಿ ಶಾರದನ ಮೂರ್ತಿನ ಕಾಸ್ಟ್ರೇಟ್ ಮಾಮಯ್ಯ ದೇವಸ್ಥಾನದ ಕೆದ್ದುಟ್ಟು ನೀರಿಗೆ ಬಿಡಿಯರು. बोलो भारत माता के, बोलो भारत माता के, शारदा माता के, वीणाधारी के, पुस्तकधारी